ಹಲೋ ಗಾಯ್ಸ್, ನಮಸ್ಕಾರ, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಎಂಚೊಲ್ಲರ್ ಮಾತಿರ್ಲ ಸೌಖ್ಯತೆ ನಮ್ಮ ಸೌಖ್ಯ ಐತೆ ಪಿದಾಡ್ನಿ ಆಫೀಸಿಗೆ. ಆ್ಯಂಡ್ ನನ್ನ ಫೇಸ್ ಒಂಚೂರು ಕಣ್ಣು ಪೂರ ಒಂಚೂರು ಡಲ್ ಬರು ದಯಪಂಡವು ಮೀದು ಬತ್ತಿನತೆ ಅಂಚಾದು ಕೆಂಪಾತನ ಕೆಂಬುಡದಲ್ಲಕ್ಕ ಕಣ್ಣು ಪೂರ. ಸೊ ಪಿದಾಡ್ನಿ ಆ್ಯಂಡ್ ನಾಗೊತ್ತನೆ ಗಾಯ್ಸ್, ಇನಿ ಒಂಜಿ ವಿಷಯ ನಿಕಲ್ಡ ಶೇರ್ ಮಲ್ಪೊಡುಂದುಲ್ಲ ಏನು. ಸೊ ತಮ್ಮನೇಲಿ ತೂನಾಗ ಆಲ್ರೆಡಿ ಗೊತ್ತಾದಪ್ಪು. ಆ್ಯಂಡ್ ಸ್ಕಿಪ್ ಮಲ್ಪೊಚ್ಚಿ ಒಲ್ಪಲ ಕಡೆ ಮುಟ್ಟ ವ್ಲಾಗ್ ತೂಲೆ ಫನ್ ಪ್ಯಾನ್ ಲಾಸ್ಟ್ ಪನ್ಪ. ಓಕೆ, ಆ್ಯಂಡ್ ಇತ್ತ ಪಿದಾಡ್ನಿ ಆ್ಯಂಡ್ ಇನಿ ಇಡೀ ದಿನ ಎನ್ನ ವ್ಲಾಗ್ಡ್ ಏನು ದಾದಪುರ ಮಲ್ತೆ ದೂರಪುರ ಪೋಯೆ. ಸೊ ಅವು ಪೂರ ಇನಿ ಅಪ್ಡೇಟ್ ಮಲ್ಪೇನು. ಓಕೆನಾ, ಒಲ್ಪಲ ಸ್ಕಿಪ್ ಮಲ್ಪೋಜಿ ಗೈಸ್. ಆ್ಯಂಡ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಇಂಚನೆ ಮೋಕೆ ತೋಷ್ಪ ಒಂದು ಉಪ್ಪುಲೆ ಮತ್ತು ನಮ್ಮನ್ನ ಫ್ಯಾಮಿಲಿಡ್ 7K ಸಬ್ಸ್ಕ್ರೈಬರ್ ಆತಿರು ಮಸ್ತ್ ಖುಷಿ ಆಗೊಂದುಂಡು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೇನ್ ಮಾತೆರೆಗ್ಲ. ಆ್ಯಂಡ್ ಗೊತ್ತುಂಡತ್ತೆ ಏರ್ಪುರ ಸಬ್ಸ್ಕ್ರೈಬ್ ಮನ್ಪದ ನಮ್ಮ ಚಾನೆಲ್ ತೂವೊಂದುಲ್ಲಾರು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಲೈಕ್ ಮನ್ಪ್ಲೆ ಕಮೆಂಟ್ಸ್ ಪೂರ ಪಾಡೋ ಒಂದು ಪ್ಲೇ. ಓಕೆ, ನಮ್ಮ ಇತ್ತ ಪಿದಾಡ್ಗ ಸೊ ನನ್ನ ಆಫೀಸ್ ಪೋತಿಕ್ಗ ಐದುಂಬು ಆ್ಯಂಡ್ ಟೆಂಪಲ್ಗೆ ಪೋಪೆ ರಾಘವೇಂದ್ರ ಮಠಕ್ಕೆ ಪೋಯಿ ಅಲ್ಪಲ ತಿಕ್ಕಗ. ಓಕೆ, ತುಷ್ಪವೆ ನಿಕ್ಲಿಗೆ ಏನು ಒಲ್ಪ ಬರ್ಪುಂಡು ರಾಘವೇಂದ್ರ ಟೆಂಪಲ್ ಅಂದು. ಓಕೆ ಪೋಯ್. ಹಲೋ ಗಾಯ್ಸ್, ಇವತ್ತು ಆಫೀಸ್ಗೆ ರೀಚ್ ಆಯವೆ. ಸೊ ಹಾಂ, ಸೊ ಟೆಂಪಲ್ಗೆ ಪೋದ್ ರೀಚ್ ಆಯ್ನ ಹತ್ರ ಆಫೀಸಿಗೆ. ಆ್ಯಂಡ್ ನನ್ನಂತ ಬೇಲೆ ಉಂಡು, ನನ್ನ ಬೇಲೆ ಮಲ್ತದ್ದು ಆಟ ಮಧ್ಯಾಹ್ನ ಲಂಚ್ ಟೈಮ್ ತಿಪ್ಪೆ. ಸೊ ಬಿಸಿ ಉಂಡು, ನನ್ನಂತ ಬೇಲೆ ಉಂಡು, ಬೇಲೆ ಮಂತದ್ದು ಆಫೀಸ್ ಟೈಮ್ ತಿಪ್ಪೆ ಇಲ್ಲ ರಾತಿ ನಾನೇ. ಆ್ಯಂಡ್ ಅಕ್ಕ ಪರ್ದು ಕೊರಿಯರಿ ಇಂಕ್ಲ ರಾಜೀವ್ ಅಕ್ಕ ಇಂಚುವಲ್ಲಿ ಅಕ್ಕ ಇಲ್ಲಡಾತಿ ನಿಗೆ ಒಂದು ಬಲಿ ಪೆಡ್ತುಲೆ ನೀವು ಪರ್ದು ಬಡರ ಒಂದಿತ್ತು ಜೋರ್. ಗೈಸ್ ಆಗುತ್ತಂಡೆ ಮಧ್ಯಾಹ್ನ ವನಸಾಯ ಬೊಕ್ಕ ವ್ಲಾಗ್ ಮಲ್ಪೊಡ್ದು ನೀನವೇ ಬತ್ತೆ ಮಧ್ಯಾಹ್ನ ವನಸಾದೆ ಬೊಕ್ಕ ಪುರ್ಸೋತಿಕ್ಕಿ ಜಿಂಗ್ ಮಲ್ಪರೆ ಬಿಸಿ ಅನ್ ಬಲೆ ಇಂಚಲೆ ಬಗ್ಲಿಗೆ ಹಾಯ್ ಮನ್ಪ್ಲೆಗೆ ಅಣ್ಣ ಆರೆ ನನ್ನ ಹಸ್ಬೆಂಡ್ ಬಂದು ಬತ್ತದ ನೀ ಕೃತಿಯರು ಗೊತ್ತೀನಿ ಬಟ್ ಅದಕ್ಕೆ ವ್ಲಾಗ್ ಮಲ್ತೊಂದಿಲ್ಲ ಅಂತ ಗೊತ್ತಿದ್ದ. ಸೊ ಅಂಚಾದ್ ಗೈಸ್ ನನ್ನ ಕರ್ಕಶ. ಸೊ ನನ್ನ ಇಲ್ಲಾಕ್ ಪೋತಿಕ್ವ ಗೈಸ್ ಏನು. ಓಕೆನಾ, ಇಡುವಲ್ಲಿಗೆ ಅವರ. ಸೊ ನಾನು ಇಲ್ಲಾಕ್ ಪೋತಿಕ್ವ ಗೈಸ್ ಬಟ್ ಬಿಕಾಸ್ ಕಾಂಡೇಡ್ ದಿಂಚ ಬಿಸಿ ಆಂಡ್ ಮಧ್ಯಾಹ್ನ ಮನಸ್ಲ ಪ್ರಪರ ಪಕ್ಕ ಮಂತದ ಲಕ್ಕಿ ನಿಂಕುಲು ಅಂಚಾದು ಇತ್ತ ಹೆಂಗ್ ಟೈಮ್ ಆಂಡು 6:01 ಆಂಡು ನನ್ನ ಪಿದಾಡ್ನ್ಯಾನು. ಓಕೆ ಬಾಯ್ ತಿಕ್ವೆ. ಪಿದೆ ಪಾಡೋದಿಲ್ಲ, ಕೆಲವೊಂಜಿ ಗುಜಿರಿ ಉಂಡು ಅವೇನು ಪೂರ ಪಿದೆ ಪಾಡ್ದು ತೂಪು ಕ್ಲೀನಿಂಗ್ ಒಂದುಂಡಿನಿ. ಬಲೆ ಗೈಸ್ ಬಲೆ ಗುಜಿರಿ ಪೂರ ಇತ್ತನ ಕನ್ಲಾವೆ ಇನಿ ಗುಜಿರಿ ಪೆಜ್ಜ ಒಂದಿಲ್ಲ ಸುತ್ತಲು ಅಂಚಿ ಪೂರ ಇತ್ತಿನ ಗುಜಿರಿನ ಪೂರ ಪೆಜ್ಜುನು ಗುಜಿರಿನ ಪೂರ ಅಂಚತ್ತು ಇತ್ತಿನ ಪೇಪರ್ ಒಂದು ಪೂರ ಪುಣದೆ ಗುಜಿರಿ ಅವಿನ ಪೂರ ಪೆಜ್ಜಿದು ಕಾಸ್ಟ್ ಮಾಡ್ಪುಣು ಗುಜಿರಿನ ಮಾರ್ನು. ಗುಜಿರಿಗೆ ಎಡ್ಡ ರೇಟ್ ಉಂಡುಗೆ ಅಂಚದು ಗುಜಿರಿ ಮಾರ್ದು ಕಜಿಪುಗು ಕಾಸಿಜ್ಜಾವೆ ಐಕಿನಿ ಕಜಿಪು ಕನಪುನು ಗುಜಿರಿ ಪೆಜ್ಜಿದು ಕಾಂಡೆ ಗುಜಿರಿ ಪೆಜ್ಜಾರ ಕುಲ್ಲಾದೇರೆ ನಾನು ಬಲೆ ಗಾಡಿ ರೆಡಿ ಆಂಡು ಗುಜಿರಿ ರೆಡಿ ಆಂಡು ಗೈಸಿಂದೆ ಗುಜಿರಿದ ಮೇಡಮ್ ಮೂನುಲ್ಲೇರು ಆಮೇಲೆ ಮೇಕ್ ಬಲ್ತೊಂದುಲ್ಲೇರು ಪೀಟೆ ಸಲಗ ಇತ್ತೆ ಎಂಚ ಕೊನಪೆರೆಂದು ಬೋಡು ಕುಲ್ಲಿಜಿ ಉಂಟೊಂದು ಬೋಡು
ಜಾಸ್ತಿ ಪಿನ ಪೋಚಿ ಮೆಲಾನೆ ಪೋಲೆ रिक्शा बोले बंदे आप बोर्ची अंकोना पे गाड़ी कोणाड ಮೆಲಾನೆ ಪೋಲೆ ಪಚ್ಚಟ್ಟು ಪೋಲೆ ಕಾರಂಚನೆ ಪಣ್ಣು ಕೊಂದೆ ಪೋಲೆ ಮೊಕದಾನೆ ಐದು ರಿಕ್ಷಾ ಗುಜರಿ ಪೋಡು ಆಯ್ತಿದೆ ಡೊಂಜಿ ಟೊಪ್ಪಿ ಮಮ್ಮಿ ಆರು ಅಮಂಜರು ಪೋಪ್ನ ಹೆಲ್ಮೆಟ್ ದೇರ್ ಬಲ್ಲೆ ಇತ್ತಿನೇ ಜಾಸ್ತಿ ಉಂಡು ಮೂಲಿ ಅಲ್ಪ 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 ಉಪ್ಪು ಇರು ರೈಟ್ ಪೋಯ್ ಗುಜರಿ ಪೋಡು ಗೈಸ್ ಇದು ಎತ್ತು ಐನಿ ಕಪ್ಪೆ ಕಪ್ಪೆ ಬೈಲಾಗ ಅವನು ಅಣ್ಣ ಕಟಗಿನ ಗಟ್ಟಿ ಉಂಡು ಹಲೋ ಗಾಯ್ಸ್ ಕೋಡೆದ ವ್ಲಾಗ್ ನೀನು ಕಂಟಿನ್ಯೂ ಮಲ್ತೊಂದಿಲ್ಲವೇ ದಾದೆ ಪಂಡ ಕೋಡೆ ಆಫೀಸ್ ನಾನು ಆಫೀಸ್ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಬಂದಿತ್ತೈತೆ ಸೊ ವಾಯ್ಜಿ ಇಂಕ ಆಫೀಸ್ ಮಲ್ಪರೆ ದಾಯ ಪಂಡ ಬೇಲೆ ಬೇಲೆ ಬೊಕ್ಕ ಬಿಸಿ ಬತ್ತಂಡ ಹೊರ ಕುಲ್ಲುಂಡ ಬೊಕ್ಕ ಆಪುಜವು ಮಲ್ಪ ಒಂದು ಪನ್ಪಿನ ಮಾತ್ರ ಕಂಟಿನ್ಯೂ ಮಲ್ಪರ ಆಪ್ಜಿ ಸೊ ಅಂಚಾದ ಇಂಕ್ ಕೊಡೆ ಬಯ್ಯ ಬತ್ತದ ಲಾಯ್ಜಿ ಸುಸ್ತಾಂಡ ಬಚ್ಚಿನ ಬಚ್ಚ ಫುಲ್ಲು ಟಯರ್ಡ್ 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 ಅಂಡ ಅಂಚಾದ ಇತ್ತೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಬಾಯ್ ಬಾಯ್ ಅಂಚ ಸೊ ಏನ ಮೇಡಮ್ ಜಿ ಇದರ್ ಹೇ ಗುಜರಿ ಬೇಜ್ ಒಂದಿತ್ತೇವೆ ಮೇಡಮ್ ಜಿ ಗುಜರಿ ಬೇಜ್ ಒಂದಿತ್ತೇವೆ ಗಾಯ್ಸ್ ಮೆರಟಿ ಎಲ್ಲ ಗುಜರಿ ಬೇಜ್ ದೂರ ಹತ್ತಿನಿತ್ತೆ ಆ್ಯಂಡ್ ಅದಾಗುತ್ತುಂಡೆ ಯಾನು ಕೋಡೆ ಒಂಜಿನಿಗಳ ಕೋಡೊಂಜಿ ವಿಷಯ ಪಂಡ್ರಂಡು ಖುಷಿತ ವಿಷಯ ಬಂದಿತ್ತೈತಿ ಸೊ ಅದಾದ ಪಂಡ ನಮ್ಮನ ಯೂಟ್ಯೂಬ್ದ ಪೇಮೆಂಟ್ ಬೈದುಂಡು ಸೊ ಖುಷಿಯಾ ಏರೆಗೆ ಖುಷಿ ಹೆಂಗದಾರ ಓರ ಪಲ್ಲೆ ಖುಷಿ ಅಂಡ ಪೇಮೆಂಟ್ ಬೈದಿನ ಸೊ ಏನು ಯೂಟ್ಯೂಬ್ದ ಪೇಮೆಂಟ್ ಬೈದಿನ ಗಾಯ್ಸ್ ಸೊ ಅಂಚಾದ ಇಂಕ ಮಸ್ತ್ ಪಂಡ ಮಸ್ತ್ ಖುಷಿಯ ಒಂದುಂಡು ಬಿಕಾಸ್ ಏನು ಎನ್ನದು ಇಜ್ಜಾಡು ಪೇಮೆಂಟ್ ಆತ್ ಬರು ಬಂದು ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಮಾತೇರಿಲ್ಲ ಮಸ್ತ್ ಪಂಡ ಮಸ್ತ್ ಸಪೋರ್ಟ್ ಮಲ್ದಾರ ದಾದಾದೆ ಒಂದು ನಿಮಿಷ ಒಂದು ದಾದ ಮಲ್ತೀರ ದಾದೆ ಥ್ಯಾಂಕ್ ಯು ಸೋ ಮಚ್ ಈ ಎನ್ನದಿತ್ತಾರ ಅದು ಬರುಂದು ಎಕ್ಸ್ಪೆಕ್ಟ್ ಮಂತಿತ್ತಾರ ಅದು ಬರುಂದು ಯಾಂಗ್ ಗೊತ್ತು ಜೋಪುರ ಅರೆಗೆ ಆಕ್ಚುಲಿ ಆಯ್ತಾ ಗೊತ್ತಿಜ್ಜಿ ಆತು ನಾನು ಆತು ಬರೋದು ಏನದಿತ್ತಾರ ಇಜ್ಜಿ ಹಾಂ ಸೊ ಅಂಚಾದ ಥ್ಯಾಂಕ್ ಯು ಸೋ ಮಚ್ ಗೈಸ್ ಮಾತಿರಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಏರ್ ಪೂರ ಸಪೋರ್ಟ್ ಮಲ್ದಾಡ್ತಾರೆ ಯಾಕಲೆ ಮಸ್ತ್ ಪಂಡ ಮಸ್ತ್ ಥ್ಯಾಂಕ್ಸ್ ಅಂಚೆನೆ ಏನು ದಾದ ಗೊತ್ತುಂಡೆ ಮಸ್ತ್ ಏನು ಥ್ಯಾಂಕ್ಸ್ ಪಂಡ ಅಮ್ಮಗಲ ಏನ ಕಂಡನಿಗ್ಲಪ್ಪ ನೋಡ್ದೆ ಪಂಡ ಅಕುಲ್ ಪಾಪ ಮಸ್ತ್ ಸಪೋರ್ಟ್ ಮಲ್ತದು ಮಲ್ಪು ಮಲ್ಪು ಮಲ್ಪ್ ಮಲ್ಪ್ ಮಲ್ಪುಂದು ಏನ ಮಂಡೆ ತಿಂದು ತಿಂದು ಅಮ್ಮ ಅಂಡಲತ್ತು ಏನ ಕಂಡನಿ ಮಲ್ಪು ದ್ಯಾಯ ಸ್ಟಾಪ್ ಮಲ್ತೀನಿ ದ್ಯಾಯ ಸ್ಟಾಪ್ ಮಲ್ತೀನಿ ಕಂಟಿನ್ಯೂ ಮಲ್ಪು ಮಂಡೆ ತಿಂದು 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 ಯಾನ್ ಕಂಟಿನ್ಯೂ ಮಲ್ತೆ ಸೊ ಆಯ್ತಾ ಅಕ್ಲು ಆತು ಪಂಡಿನಿಕ್ ಆಯ್ತಾ ಪ್ರತಿಫಲ ಇಂಕ್ ಫೈನಲ್ ಅದು ತಿಕ್ಕಡು ಸೊ ಅಂತ ಅದು ಮಸ್ತ್ ಪಂಡ ಮಸ್ತ್ ಖುಷಿ ಉಂಡು ಇಂಕ್ ಎಕ್ಸ್ಪೆಕ್ಟ್ ಮಂತಿಜ್ಜಾಂಡ್ ಆ್ಯಂಡ್ ಲೇಟ್ ಆಂಡ್ ಮಲ್ಲೆಜ್ಜಿ ಅವು ಎನ್ನರ್ದೆ ಆಯ್ನಿ ಬೊಕ್ಕೊಂದಾದೆ ಗೊತ್ತುಂಡೆ ಹೊಸತು ಯೂಟ್ಯೂಬ್ ಏನ ಚಾನಲ್ ಸ್ಟಾರ್ಟ್ ಮಲ್ಪನಕ್ಲಿತ್ತಂಡ ಅಕ್ಲೆ ಗೊಂಜಿ ಕೆಬಿ ಪಾತೇರ ದಾದ ಪಂಡ ನಿಕ್ಲು ಯೂಟ್ಯೂಬ್ ಚಾನಲ್ ಮಲ್ತಾರಂಡ ಅವೇನು ಅರ್ಧಡಿ ಸ್ಟಾಪ್ ಮಲ್ಪೋಚು ಬಿಕಾಸ್ ಎನ್ನ ಎಕ್ಸ್ಪೀರಿಯನ್ಸ್ ನಾನು ಪನ್ಪುನೆ ನಾನು ಅನುಭವ ನಾನು ಪನ್ಪುನ್ ನಿಕ್ಲಿಗೆ ಅವೇನು ಅರ್ಧಡಿ ಸ್ಟಾಪ್ ಮಲ್ಪೋಚಿ ವ್ಯೂಸ್ ಬರಂದೆ ಕುಲ್ಲಡ್ ಕಂಟಿನ್ಯೂಸ್ ಪಡೋಂದೆ ಪೋಲೆ ದಿನೊಟ್ಟೊಂಜಿ 2 ವಿಡಿಯೋ 3 ವಿಡಿಯೋ ಬಿಡೊಂದೇ ಪೋಲೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಬಿಡೋಂದೇ ಪೋಲೆ ಆ್ಯಂಡ್ ಆಯ್ನಾತ್ ಬೇಗ ನಿಕ್ಲ ಮೊನಿಟೈಸೇಷನ್ ಆದ್ ನಿಕ್ಲಿಗೆ ಆಡ್ಸೆನ್ಸ್ ಪುರ ಬರ್ತದ ಪೇಮೆಂಟ್ ಬರ್ಪುಂಡು ಯಾನ್ ದಾದ ಮಲ್ದಿನ ಪಂಡ ಯಾನು ಏನ ಎಂಗೇಜ್ಮೆಂಟ್ ಆಯ್ನ ಬರೀಕ್ಯಾನ್ ಮೇರಡ ಕೇಂದಿತ್ತೆ ಯೂಟ್ಯೂಬ್ ಚಾನಲ್ ಮಲ್ಪೋಡ ಬಂದ ಅರ್ಧಂಬರ್ಧ ಮನಸ್ಸಿರುತ್ತೆ ಬಕ್ಕ ಕೇಂದ್ರ ದಯಮಂತಿನ ಪಂಡ ಕೆಲವರಿಗೆ ಇಷ್ಟ ಒಪ್ಪುಜಿ ಗೊತ್ತಂಡ ಆಣುಲಿಗೆ ಯೂಟ್ಯೂಬ್ ಚಾನಲ್ ಮನ್ಪುನ ಅತ್ತಂಡ ಸೋಷಿಯಲ್ ಮೀಡಿಯಾಡ್ ಆಕ್ಟಿವ್ ಉಪ್ಪುನ ಪುನ ಇಷ್ಟ ಒಪ್ಪುಜಿ ಅಂಚಾದ ಕೇನು ಗನ್ನಾಂಡು ಸೊ ಅಂಚಾದ ಕೇನದು ಏನಾರು ಓಕೆ ಮಲ್ಪು ದಾದ ಬಿಡ್ತ ಮಲ್ಪು ಪನ್ನಾಗ ಪಂಡಿ ಬೊಕ್ಕ ಏನು ಯೂಟ್ಯೂಬ್ ಚಾನಲ್ ಮಲ್ತದು
ವ್ಲಾಗ್ಸ್ ಮನ್ಪಗೆ ಬಂದು ಶುರು ಮಾಡ್ತಿದ್ದೆ ಫಸ್ಟಿಗೆ ನಮಗೆ ಐಡಿಯಾ ಉಪ್ಪುಜಿ ಗೊತ್ತಾಂಡ ಆಯ್ತಾ ನಾಲೆಜ್ ಎಲ್ಲ ಕರೆಕ್ಟ್ ಉಪ್ಪುಜಿ ಆಯ್ತಾ ಐಡಿಯಲ್ ಉಪ್ಪುಜಿ ದಾಲ್ ಉಪ್ಪುಜಿ ಚಾನೆಲ್ ಸ್ಟಾರ್ಟ್ ಮಾಡ್ತದ್ದು ವೀಡಿಯೋಸ್ ಬಿಟ್ರೆ ಸ್ಟಾರ್ಟ್ ಮಾಡ್ತೆ ಆಯ್ತಕ್ಕ ಐಟ್ಲ ಕೆಲವೊಂದು ಕಾಪಿ ರೈಟ್ ಅವು ಒಂದು ಪೂರ ಬೂಡ್ನಾಗ ಬೊಕ್ಕ ಯೂಟ್ಯೂಬ್ ಸರ್ಚ್ ಮಾಡ್ತದ್ದು ಅವೇನು ಪೂರ ಕರೆಕ್ಷನ್ ಪೂರ ಮಾಡ್ತದ್ದು ವೀಡಿಯೋಸ್ ಬಿಡುವಂತೆ ಬಟ್ ಆ ಟೈಮ್ ದಾದ ಪಂಡ ಇದೀಗ ಮಸ್ತ್ ಪಂಡ ಇಂಕ ಮಸ್ತ್ ಬ್ಯುಸಿ ಅವನಿತ್ತುಂಡು ಒಂಜಿ ಮೇಟ್ ಎನ್ನ ಅಕ್ಕನ ಡೆಲಿವರಿ ಆಯಿನಿ ಕಿನ್ನಿನ ಅಕ್ಕನ ಸೆಕೆಂಡ್ ಡೆಲಿವರಿ ಪ್ಲಸ್ ಮೆತ್ತ ಮದಿಮೆದ ಐತನೆತ್ತ ಪೂರ ಒಟ್ಟಿಗೆ ಮಿಕ್ಸಪ್ ಆದು ಇಂಕ್ ಬರ್ಡನ್ ಬಿಡ್ದು ಯಾನು ಒಂಜಾರೆ ವರ್ಷ ವೀಡಿಯೋ ಮಲ್ತಿಜ್ಜಾಣ ಒಂಜಾರೆ ವರ್ಷ ಅಂಚನೆ ಬಿಡ್ದಿತ್ತೆ ಸೊ ಅವು ಚಾನಲ್ ಅಂಚನೆ ಇತ್ತು ವೀಡಿಯೋಸ್ ಪೂರ ದಾಲ ಪಡೋಂಜಾಣ ಅಪ್ರೂಪಾಗಿ 4 ತಿಂಗಳು 5 ತಿಂಗಳು ಪಡೋಂದಿತ್ತೆ ಬೊಕ್ಕ ಹಿಂಗೆ ಬೇಜಾರ್ಲ ಒಂದಿತ್ತು ಗೊತ್ತಾನೆ ವ್ಯೂಸ್ ಪೂರ ಪೋಪು ಜೊತೆ ಬಂದ ಅಪ್ಪ 4 ತಿಂಗಳು 5 ತಿಂಗಳು ಪಾಡಿನ ವ್ಯೂಸ್ ಓಡೆ ಪೋಪುಂಡು ವ್ಯೂಸ್ ಪೋಪು ಜೊತೆ ಬಂದು ಬೇಜಾರ ಅಂತಾನೆ ಬೊಕ್ಕ ರೀಸ್ಟಾರ್ಟ್ ಮಲ್ತೀನಿ ನಾನು ರೀಸೆಂಟ್ ಒಂಜಿ 1 ಇಯರ್ಲ ಆತಜಿ 1 ಇಯರ್ಲ ಕಂಪ್ಲೀಟ್ ಆತಜಿ ಸೊ ರೀಸ್ಟಾರ್ಟ್ ರೀಸ್ಟಾರ್ಟ್ ಮಲ್ತಿ ಬೊಕ್ಕ ಎನ್ನ 400 ಇಕ್ಕಿನ ಸಬ್ಸ್ಕ್ರೈಬರ್ ಉಂಡತೆ ಇತ್ತೆ 7000 ರೀಚ್ ಆಯ್ತು ನಿಂಗೆ ಮಸ್ತ್ ಖುಷಿ ಅವನುಂಡು ನೆಕ್ ಆ್ಯಕ್ಚುಲಿ ನಿಖಲ್ ಮಾತ್ರ ಸಪೋರ್ಟ್ ಮಲ್ತೀನಿ ಹಿಡ್ದು ಹತ್ರ ಎನ್ನ ಇತ್ತು ರೀಚ್ ಆಗಿ ಗೊತ್ತಾನೆ ಸೊ ಅಂಚದು ಮಾತಾಡಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಪೋರ್ಟ್ ಮಾಡ್ತಾ ಒಂದೆಪ್ಲೆ ಸೊ ನನ್ನ ಆತು ಸಬ್ಸ್ಕ್ರೈಬರ್ ಅವಡು ಇಂಕ 10K ಸಬ್ಸ್ಕ್ರೈಬರ್ ಅವಡು ಮಸ್ತ್ ಆಸೆ ಉಂಡು ಸೊ ಅಂಚಾದ 10,000 ಸಬ್ಸ್ಕ್ರೈಬರ್ ಆವಡು ಇಂಕ ಬೇಗಡೆ 7,000 ಆಲ್ಮೋಸ್ಟ್ ಬೇಗಡ ಇಂಕ 7,000 ಸಬ್ಸ್ಕ್ರೈಬರ್ ಏನು ಇನ್ನದಿಜ್ಜಂಡಿ ಇದು ಬೇಗ ನಿಂಗೆ 7,000 ಆಪುಣೊಂದು ಅಂಚನೆ ಸಪೋರ್ಟ್ ಮಾಡ್ತೀನ ಮಾತಾಡಕ್ಲೆ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಎನ್ನ ವ್ಲಾಗ್ ಪೂರ ನಿಕ್ಲೆಗೆ ಇಷ್ಟ ಒಂದಿತ್ತನ ಗೈಸ್ ಒಂದು ಲೈಕ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಫಸ್ಟ್ ಟೈಮ್ ಎನ್ನ ವ್ಲಾಗ್ ತೊಗೊಂದಿಲ್ಲ ನಾನು ಒಂದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ತಗೊಂಡಿಗೆ ಪೂರ ಶೇರ್ ಮನ್ಪ್ಲೆ ಸೊ ಇಂಚೆ ನಿಕ್ಲ ಓಕೆ ನಮಗೆ ತುಪ್ಪಾಡು ಓಕೆನಾ ನಮ್ಮನ್ನ ನೆಕ್ಸ್ಟ್ ವ್ಲಾಗ್ ನಮ್ಮ ತಿಕ್ಕ ಗೈಸ್ ಆತ್ನೆ ಟಾಟಾ ಬಾಯ್ ಸಿ ಟೇಕ್ ಕೇರ್